ಏರ್ಲ ತುಯ್ಯರ ಮಾರ ಬನ್ನಗ ಸಾದಿಡು ತೂಪುನೇ ಕುಟುಂಬದೇ. ಸಾದಿಡು ಬೋಪನಕುಲು ಮಿನಿ ಏರ್ಲ ತುಯ್ಯರ. ತುಯ್ಯರ ಬರ್ಲೊತ್ತುಡು ಯಾನಾಮೇಟ್ ಇಂಚ ಬರ್ತೊತ್ತಿಜ. ಇತ್ತೆ ದೇವಸ್ಥಾನದ ಎದುರುಗು ಬೈದ ಮುಲ್ಪಡ್ದಿತ್ತ ಉಳಾಯಿ ಬೋಡು. ಇಂದು ಇಂಚ ನಾಲ್ಕು ಗೋಡಲ್ದ ಮೂಳು ಆನೆ ಬಾಕಿಲುಂಡ. ಆನೆದ ಬಾಕಿಲು ಒಲ್ಪಾದ್ಯಾ? ಮೂಳು ಪೊಗ್ಗುನತ. ಪೊಗ್ಗುನಕ ಆನೆ ಬಾ ಆನೆ ಬಾಕಿಲು. ಈ ಬಾಕಿಲ್ಡೆ ಬರ್ತದೆ. ಈ ಕುವೆಲ್ದ ಕಟ್ಟೆದಲ್ಪ ಒಂಜಿ ಉಂದುಂಡು ಇಂಚಿನ ಮೀದ್ ತುತ್ತೈತ ಬದಲ್ಪುನವು ಭಟ್ರನಕುಲು. ಈ ಎಂಚಿ ಸಾವು ಮಾರೆ, ಈ ದೇವಸ್ಥಾನ ಓಪುನ್ನ ಅಥವಾ ಉಬಾರ್ಗ್ ಪಿಂಡ ಉಡ್ರ ಓಪುನ್ನ? ಪನ್ಪುನ ಗೇನಿ. ಬೊಕ? ಮೂಳು ನಮ್ಮ ಕುಲ್ಲೋಡು ಭಟ್ರು ಮುಲ್ತು ಮೀದ್ ಪೋಯಿ ಕೂಡ್ಲೆ ಮೂಳು ಕುಲ್ಲೋಡು. ಹಾ ಹಾ ಹಾ, ಗುವೆಲ್ದ ಕಟ್ಟೆಡ. ಕಟ್ಟೆದ ಕುಲ್ಲು ಬುಕ್ಕಾಡೆ ಗೇರ್ಲ ಪೋಪುಜಿ. ಆಂಡ ಮಾತೆರ್ಲ ಬತ್ತು ಬಾಕಿಲ್ ದೇವಸ್ಥಾನ ಪೂಜೆ ಬುರಾತು ಬಾಕಿಲ್ ಬಾರ್ದು ಮಾತೆರ್ಲ ಪೋಪೇರಾ. ಮೂಲು ನಮ್ಮ ಕುಲ್ದನ. ಅಂದ್. ಮುಲ್ಪರ್ದು ಬರ್ತದೆ. ಬರ್ತದೆ. ಈ ದೇವಸ್ಥಾನದ ಮುಂದುಂಡತ ತೀರ್ಥ ಮಂಟಪ. ದೆತ್ತ ತೀರ್ಥದ ಮಂಟಪನ? ತೀರ್ಥ ತೀರ್ಥ ಮಂಟಪ. ತೀರ್ಥ ಮಂಟಪ. ಮುಲ್ಪರ್ದು ಮಿತ್ತಿಂಚ ಬರ್ತವು. ಮಿತ್ತು ಬ ಮರ್ಲ ಸಾವು ಪನಿಯರೆಜ್ಜ ಮಾರ್ಯ ಬನ್ನಾಗ. ಯಾನು ಮಿತ್ತು ಬರ್ತೀರ ದೇವರು ಸಿಕ್ಕು ಎಂದು ಭೂತ ಬಿಕ್ಕಲಿ. ನಮ್ಮೇರ್ ಸೈನಗಾರನ ಮೋನೆ ಸಮಿತ ಈ ನಮ್ಮಳಿದ್ದಾಣ ಮಾರೆ. ಎಂಚಿನ ಮೀಸೆ ಪುರ ಒರ್ದಾದು ಮಾರೆ. ಒಂಜಿ ಅಂದ್ ಆರ್ ಸೈನಗಲ ಈ ನಮ್ಮನೆ ಇದ್ದಾಂಡಿ. ಹನ್ನೆರಡು ಸೈತೆ. ಒಂದು ಗಾಡಿ ದಾಡಿಕ ಬುಡ್ದು ಮೋನೆದಲೆ ಕಾತನ ಮಾರ ñಕ್ಕೇದು ñಲ್ಲಿದು. ಏರನ್ನ ಏರಿ ಉಚ್ಚು ಏರಿ ಬಾಯಿಲಾರ್ ಪುಜಿ ಸಾವು. ಬಾಯಿ ಬರ್ಪಡೆ. ಬಾಯಿ ಬತ್ತದಿಂದ ಬಗಲ್ರ ಸನ್ಯ ಬಿಡುವೆ ಮರ್ ಲಕ್ಕೆ. ಲಕ ಲಕನ್ನ ಲಕ. ಏನು ಕಣ್ಣುವೇನೆ? ಕಣ್ಣು ಮೇಲೆ ಕೆಂಗಣ್ಣು. ಕೆಂಗಣ್ಣು. ಕೆಂಗಣ್ಯ. ಬಲ. ಓಟಿಯ ಮೇಲೆ ಅಬ್ಬಾ. ದಾಯಗೆ ಆತ ಪಲ್ಪುಂಡ ದಾಯಗೆ ಸಾವುಗ. ಯಬ್ಬೋ. ನಿಕಲ್ ದಾಯ ಮಾರೆ ಈ ನಮ್ಮನೆ ಪರ್ದು ಸೈಪರ್. ಅವಳ ತೂ ಕಮ್ಮಿನಲ್ಲಿ ಹಾಕುಳೆ ಬಾ ಮೂಡ್ರು. ಓ ಓ ಮಾರೆ, ಅವು ಓವು ಅವು. ಇರೆಗೆ ಮಾತಾತಲ್ಲ ಗೊತ್ತುಂಡ. ಅಚ್ಚತ್ ಅಚ್ಚ ಒಟ್ರಾಸಿ ದಾಯ ಬರ್ಪುಂದೆ. ಶಿವ. ಮುದ್ದಲೆ ಬಾಯಿ ಬಿಡ್ಲಿಕ್ಕ ಬಾಯಿ ಉಚ್ಚೆ. ನಾದುಂಡ. ಬೊಕ. ನಾದನ್ನೇನು ಗಂಗಾಸರ ಬರ್ತೇನೆ ಉದಾತಿ ತಿಂದು ಬರ್ತೇನೆ ಅಂತ. ಚಿಕ್ಕಿ ಅವತ್ತು. ಚಕ್ಕ ಪೂಜೆ ಅವು ದುಡ್ಡೇ ಕೊರಡು ಅಲ್ಪ. ಅಯ್ಯೋ ಅತ್ತು ಮಾರ. ಇತ್ತೆ ಪರ್ಪುಣ ಸಮ ಪರ್ದು ಮೀಸದಾನೆ ಮಿತ್ತು ಹೋತೀನಿ. ಅವು ಪೋಯಿನಿ. ಇತ್ತ. ಪೋಯಿನೆ ಮಿತ್ತಿ. ಅವು ಎಂಚ ವಾಯಿನ ಪರ್ನ ಮೀಸ ಮಿತ್ತು ಹೋಗ್ಬಿಡ. ಮೀಸ ಮಿತ್ತು ಪರ್ದು ಪೋಯಿನತ್ತು. ಬೊಕ. ಮೀಸ ಮಿತ್ತು ಪೋಯ್ ಬುಕ್ಕೇನು ಬರ್ನಿ. ಆಯ್ತು ದೇವೇರಿ ಎತ್ತು ಏರ್ ಬೈ. ಏರಿ. ಮಾದೇವಿ. ಏರೆಗ ಮಾಧವೆ. ಏರೆಗಳ ಮಾಧವಿ. ಅತಾ ಸಯ್ಯದ್. ಇಕ್ಲೆ ಗಂಗಸರ ಪರ್ದು ಬನ್ನಾಗ ಒಂಜಿ ನೀ ಒಂಜಿ ಕಂಡೆ ನೀರುಲ್ಯ ಬೊಲ್ಲುಲ್ಯ ತಿಂದದ ಬರಡಿಯ. ಸಮ ಗೊತ್ತು. ಗಂಗಾಸರ ಪರ್ದು ನೀರುಳ್ಳಿ ತಿಂದನ ಬಂಜಿ ಮಲ್ಲೆ ಅಪ್ಪನಿಗೆ. ಏರ್ ಪನ್ನಿ? ಗೊತ್ತುಂಡು ತೂತೆ ಕೆಲವು ಜನ. ಎನ್ನ ಬಂಜಾವು ಪುಟ್ನಗನೆ ಅಂಚೆನೆ. ಪುಟ್ನಗಂಚನ ಅತ್. ಸೈನ ಕಂಚಾಪ್ಲಂಡ ದೆತ್ ದಿಪೆ. ಪೆದಂ ಪಾತ್ರ ಪೆಟ್ಟಿ ತಿನ್ಪುಣ ಪೂರ ಲಾಗ್ತಾನಲ್ಲ ಉಂಜೆ. ದೇವಸ್ಥಾನದ ಲೈಲಿಂಚಿನ ಪರ್ದು ಬರ್ಪೇರ ಆತ. ದೇವಸ್ಥಾನದೊಳ ಏರ್ಲ ಪರ್ದು ಬರ್ಪೇರೆ ದೇವಸ್ಥಾನ ಒಂದು ಬಾಸ ಇಜ್ಜ ಆಯ್ ಸಯ್ಯದ್ ನಮ್ಮ ಈ ಬಲ ಮರೆ ಆಯಡ ಮರಲಾಡ ಪಾತ್ರ ಇಂಚಲ ಪರ್ದು ಸೊಯ್ಯತೆ. ಇದ್ದ ತೀರ್ಥದ ಮಂಟಪ ಹೋಗತ್ತ. ತೀರ್ಥ ತೀರ್ಥ ಮಂಟಪ ಮುಲ್ಪ. ಈದಾಯ್ತ ಸಾವು ಮಾರೆ ಪೋಯ ಅಂಚಿ ಜಪ್ಪ್ಯ ಪೋಯ ಪೋಯ ಅಂಚಿ ಪೋಯ. ನಿಕ್ ಪರ್ದು ಸೊಯ್ಯದ್ದೆ ಅಜ್ಜಪ್ಪು ಎಂಕಲೆ ಚೂರು ದೇವಸ್ಥಾನದ ಬೇಲಂಡು ಐನ್ ಮಲ್ತು ಪೋಪ. ಪೋಯ ಆಯ್ ಎತ್ತು ಬರ್ತೋಗ್ಲ ಎನ್ನ ಎನ್ನ ಒಂಜಿ ಮೋನೆ ಮಾತ್ರ ತೂತುನ. ನನಂಜಿ ತೋಜಾದಿ ಜಾರಿ. ಇಂಚೆನೆ ಅಂಡ ಇತ್ತ ತೋಜಾ ಬೆತ್ತ. ಆಯಗ್ ತೋಜಾಲಿ. ಏಯ್ ನಿಕ್ಕೆ ಪರ್ನಗಲೆ ಸ್ವಯಂ. ಏರು ನಿಕ್ಲಿ ಏರು. ಎಂಕ್ಲ ಎಂಕ್ಲ ಇಂದು ಕಟ್ಟೋಣ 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 ಕಟ್ಟಿನಾಕಲು. ಕಟ್ಟುವಂತನ. ಈ ಕಟ್ಟೋಣ ಪುರ ಕಟ್ಟುನಾಗಲೇ. ಹಾ ಹಾ. ಅಂಚ ದೇವಸ್ಥಾನದ ಒಂಜಿ ಗರ್ಭಗುಡಿತ ಪಿರಾವುಗು ಬೇತ ಬಾಕಿಲು ಗುಲ್ಲಾಯರ. ಕತ್ತಲೆಗೆ ಬರ್ತದೆ. ಕತ್ತಲೆಗ ತಿಟ್ಟ ಕತ್ತಲೆಗ ನಕಾಸ. ಎಂಕುಲು ಏರ ಅಂಡ ನಿಕ್ಕು ದಾಯ ಮಾರ ನಿಕ್ಕು ದಾಯ. ನಿಕ್ಕ ಬರೆದಿವರಂದ ಇಜ್ಜತ್ತ ಈ ನಿಂಗದ ಬತ್ತದತ್ತ ಅಲ್ಪ ಮೂಲೆಡ್ ಬೂರೋನು ಮಾರ್ಲೇರ್ಲೆಕ್ಕ ಈ ಪಾತ್ಯ ಸಾವು. ಎಂಡ ಪಾತಿರ್ಲಿ? ಏ? ನಿಕ್ಲೆ ಪಾತೆರ್ನ ಎಂದೇ ಬೈದಿನಿ? ನೀನು ಏರ್ ಬರ್ರೆ ಏರ್ ಬಂದೆ? ಬರ್ರೆ, ನಿಕ್ಲೆ ನೀರ್ ಬರ್ರೆ ಅಂತೀನಿ. ಎನ್ನ ಎಂಕುಲು ಬರ್ಪ ಪೋವ, ಊರುಗು ಸಂಬಂಧ ಪಟ್ಟ ದೇವಸ್ಥಾನ. ಊರಿಗೆ ಸಂಬಂಧ ಅಟ್ಟನೆ ಎಲ್ಲ ಊರಿಗೆ ಊರ್. ಊರು ದೇವಸ್ಥಾನದ ಬಾಕಿಲ್. ದೇವಸ್ಥಾನ ಬಾಕಿಲ್ ಜಪ್ಪೆರ, ಬಾಕಿಲ್ ಜಪ್ಪನಿ ಏರ್ ಮೇ ಕಾಲುವ. ಹಾಗೆಂಚ ಗೊತ್ತಾಯ್ನಿ? ಏನು ಕಲ್ವೇನು ಬಂದೇನೆ? ಮೋನೆ ತುನಕ ಅಂದಾಜು ಆಪಡು. ನಿಕ್ಲ ಕಳ್ಳುವೇರ? ಏರ್ ಬಂದೆ എനിക്ക്? ಪೆಂಕಿ ಸಾವುದ ಕಳುವೆ ಮಾರೆ, ಒಂಜಿ ಕಾಲುವೆ ಇಂಚಪ್ಪುನ. ಕలుವೆನ್ చెప్పు. ಕಾಲುವೆ ಒಂಜಿ ಕುಂಟು ಬಟ್ಟಿ ಕಣ್ಣಿಗೆ ಕಳುವೆನೆ ನಿನ್ನ. ಇತ್ತ ಈ ಏತ್ ಕಲ್ವಣಕ್ಲೇನ್ ತೂತ? ಯಪ್ಪೆ, ಏನ್ ಕೆಲವು ಕಲ್ವನಕ್ಲೇನ್ ತುಪ್ಪೆ, ದೇವಸ್ಥಾನದ ಬಾಕಿಲ್ ಡೆಪ್ಪುನತ್ತ. ಅಂದ. ಒಕ್ಕ. ವಾವಾ ನಮೂನೆದ ಕಲ್ವಣಕ್ಲೇನ್? ನಮುನೆ ನಮುನೆದ ಗಾಡಿಡ್ ಬರೊಂದು ಪೀರ್, ನಮುನೆ ನಮುನೆದ ಕಲ್ವನ. ಅಂದ, ನಮೂನೆ ನಮೂನೆ ದಟ್ಟು ಒಂಜಿ ನಮೂನೆದ ಕಲ್ವೆ ಇಂಚ. ಆ ಇಂಚ. ನಿನ್ನ ಕಪ್ಪುದ ಕಲ್ವಿ. ಕಪ್ಪುದ ಕಲ್ವೆತ್ಯ, ಕಪ್ಪು ಎನ್ನ ಬಣ್ಣ. ಹಾ ಹಾ, ಕಪ್ಪಾಯಿ ಬುಕ್ಕ ಈ ಕಲ್ವೆ. ಏ, ಕಪ್ಪಾಯಿ ಬೊಕ್ಕ ಕಲ್ವೆ ಅಪ್ಪಣಿಂಚ. ಕಲುವೆ ಆಯುಕ ಕಪ್ಪಾಯಿನಿ. ಹಾ ಹಾ, ಕಲ್ವೆ ಆಯಿ ಬುಕ್ಕ ಕಪ್ಪಾಯಿ. ಕಲ್ವೆ ಬೇತೇನೆ, ಕಪ್ಪು ಬೇತೇನೆ. ಕಪ್ಪು ಬೇತೆ, ಕಲುವೆ ಬೇತೆ. ಇತಪ್ಪ ಕಲ್ವಾಗ ಕಪ್ಪುಜ್ಜಿ. ಕಪ್ ಛೆ! ಕಪ್ಪು ಕಪ್ಪು ಅವು ಕಪ್ಪೆ, ಕಲ್ವೆ ಕಲ್ವೇನೆ. ಓ. ಅಪ್ಪ ಕಲ್ವನಲ್ಲ ಕಪ್ಪಿ. ಈ ನಿಂಗದನ. ಇಜ್ಜಿ. ಬೊಕ್ಕ ಸಾವುನು ಮಾತಾಡ್ಲಾಡ. ಮಂಡೆ ತಿನ್ಪೆ ಮಾರ. ಆಯ್ ಮಂಡೆ ತಿನ್ಪೆ. ನಿನ್ನಲ ಕಪ್ಪೇನ? ಎನ್ನ ಕಪ್ಪತ್, ಎನ್ನ ಬೊಲ್ದು. ಕಲ್ವನ ಕಪ್ಪು ಅಂಡಿ. ಓ, ಕಪ್ಪು ಬಣ್ಣ. ಬಣ್ಣ. ಹಾ. ಬುಕ್ಕ ಇದೇನೆ ಬುಲ್ದು. ಯಾನ್ ಬೊಲ್ದು ಕಂಡುನೆ. ಹಾ, ಈ ಬೊಲ್ದು ಕಲ್ವಿ. ಹಾ. ಹಾ, ಹಾ, ಹಾ. ಆಯ್ ಅಪ್ಪ ನಿನ್ನಾಡ್ತಿಲ್ಲ ಹೆಚ್ಚ ಬೊಲ್ದು ನಕ್ಲಿ. ಅವು ಅಕಲ್ದನಿಗೆ ನೋಡು ಬಾಸೆ ಜನ. ಈ ಪೊಕ್ಕಡೆ ಮಂಡೆ ತಿನ್ನೋಡ್ಚಿ ಪೋ ಮಾರೆ, ಎಂಕಲ್ ಎಂಕಲ್ನ ಮಂಡೆ. ನಿಕ್ಲಿ ಜೋರಿ ಎರೆಗ್ ಮಲ್ಪನೆ. ಆ? ನಿಖಲ್ ಮುಲ್ಪ ಮಾತ ಪಾಲ್ ದಿನಗೆ ಅಂತ ಒಂದಿತ್ತೆ. ದಾದಾ. ನಿಖಲಿ ದೇವಸ್ಥಾನ ಕಂಡ್ಯರೆ ಬತ್ತನ ಕಲ್ವ ನಕ್ಲತ ನಿಖಲಿ. ನೀನಿದಳ ತೂತೆ ಕಲ್ವ ನಕ್ಲಿ ನಿಕ್ಲೆ ಗೇರ್ನ ಇಲ್ಲಲ್ಬೋದು ಕಂಡ್ಯರೆ ಸಂಕಟ ನಿಕ್ಲಿ. ನಾ. ಬಿರಿಯಾನಿ ನಿನ್ನ ಅಮ್ಮಗ ತೋಜಾವು ನೆಯ್, ನಿನ್ನ ಕಲ್ವನ ಕಂಡು ನೇನ್ ಮಾತ ಉಂತಾವೆ ಗೊತ್ತುಂಡ? ಅಂದೆ. ಏನ್ ಏರ್ ಗೊತ್ತುಂಡ? ಏನ್ ಬೇ? ಏನ್ ಈ ದೇವಸ್ಥಾನನು ಕಾಪುನಾಯಿ. ಏಯ್! ಆ. ಅಣ್ಣ ಅಣ್ಣ ಎಂತ? ದುಂಬಾಲ. ಕ್ಷೇತ್ರ ಬಾಲಿ. ಕ್ಷೇತ್ರ ಬಾಲತಿ. ಕ್ಷೇತ್ರ ಬಲಿ ದೆಯ್ಯುವತಿ. ಕ್ಷೇತ್ರಡು ಬಾಲಾಕಿ ಹಾ. ಅಣ್ಣ. ಹಾ. ಎಂಕ್ಲ ಪೊಕ್ಕಡೆ ಇಂಚನೆ ಬರ್ತನ. ಪೊಕ್ಕಡೆ ಮಧ್ಯರಾತ್ರಿ ಇದ್ದಾನೆ ಇಲ್ಲ ಗುಡಿಯದಿ ಜಪೇರು. ಕುಶಾಲ ಬರ್ತಿರ್ಲಿ. ಕುಸಾಲೆ ಬಾತೇರೆ ನಿಕ್ ದೇವಸ್ಥಾನ ನೋಡು, ಜಾಗ ಗಡಂಗಡಿ ಜಮೆ ಜಾಗ ನಿಕ್. ಅಣ್ಣ, ಸಾಧು ಅಣ್ಣ, ಸಾಧು ಅಣ್ಣ. ಸಾಧು ಅಣ್ಣಿ, ಮಾಧವ ಅಣ್ಣಿ. ಆ ಮಾಧು ಅಣ್ಣ. ಹಾ. ಒಂದು ದೆನ್ನು ಬಿಡಿಗೆ ಉಂತಾಕ. ಮಾಧವ. ಅಯ್ಯ. ಊರಿಡಿ ಕದಾಯೇ ನಾದವ ಬುಡ್ಕ. ಎಂಜಿನನ್ನೆ ನಿನ್ನೆ ದೆನ್ನಿಡಿಗೆ ಉಂತಾಕ. ಈಡೆಗೆ ಉಂತಾನೆ ನಿನ್ನ ಅಮ್ಮೇನೆ ಕಾಸು ಕೊರ್ದು. ಅಂಚತ್. ಬೊಕ್ಕ? ಈ ಗಲಾಟೆನು ಉಂತಾಕ. ಗಲಾಟೆ. ನಮ್ಮ ಒಂಜಿ ದಾನ ಈರೆಗ್ ಎಂಕ್ಲು ದಾತ ಕೊರಡು, ಏತು ಕೊರಡು ಬಲ್ಲೆ. ನಿಕ್ಲೆ ಕಂಡೇರ ಬಿದಡ್ನತ. ಅಂದ್. ಕಂಡಲಿ. ಆ. ಎಂಕ್ ಮಾತ್ರ ಅರ್ಧ ಕೊರ್ಲಿ. ಓ. ಹಾ, ಅವು ಕೊರೊಳಿ. ಅರ್ಧ? ಎಲ್ಲ ಒಂಜಿ ಕುಪ್ಪಿ ಕೊಡತ್ತು, ಒಂಜಿ ಅರ್ಧ ಕೊರ್ಕ. ಕುಪ್ಪಿ ಕೊನತ್ತದ ನಿನ್ನ ಪೋಯಿನ ಕುಟುಂಬದಾಕ್ಲೆಗ್ ದೀಲ. ಅರ್ಧ. ಕಂಡ್ರಿನೇಟ ಅರ್ಧ ಎಂಕೋ. ಎಂಚಿನ ಅವು ಅರ್ಧ ಮರ್ಲೆ? ದಾಡೆ ಮರ್ಲೆ? ಬಂಗಾರಪಣ ಎಂಕುಲು ನಿಕ್ಕಾರ್ದ ಅವರಡು. ಹಾ, ಐತೆ. ಅಪ್ಪಗ ಕಂಡ್ರಿನೆಟ್ ನಿಕ್ಲೆ ಅಂಡ ಏತ್ ಕೊರ್ಪಾರ ಎಂಕ್? ಏರಿ? ಎಂಕ್. ಈಯೇ ಕಂಡನ ಅಂಡ ಕೊರ್ಪಿಣೆತ್ತ ಬಗ್ಗೆ ಆಲೋಚನೆ ಅಲ್ಪೊಡು. ಅಂಚ ನಲ್ಪಕ ನಾಲ್ ಪಾಲ್ ಮಲ್ಪಕ, ಒಂಜಿ ಪಾಲ್ ಈರೆಗ್, ಮೂಜಿ ಪಾಲ್ ಎಂಕ್ಲೆಗ್. ಒಂಜಿ ಪಾಲಿ ಎಂಕ್, ಒಂಜಿ ಪಾಲಿ ಈರೆಗ್, ಒಂಜಿ ಪಾಲಿ ಈರೆಗ್, ನನೊಂಜಿ ಪಾಲಿ ಈರಿನ ಅಮ್ಮೇರೆಗ್, ಪೋತನಾರೆಗ್, ನಾಲ್ ಪಾಲು ಈರೆಗ್ಯಾ. ಮೂಜಿ ಪಾಲತ್ತೆ. ಪಂಡಲ ಸಮೌಲ್ಯ. ಸರಿ ಇಲ್ಲ. ಮೂಜಿ ಪಾಲ್ ಮಲ್ಪಕ. ಮೂಜಿ ಪಾಲ್ ಮಲ್ಪುಗ. ಮೂಜಿ ಪಾಲ್. ಮೂಜಿ ಪಾಲ್ ಬುಡ್ಚಿ, ಏನೈತೆ ನಿಕಲ್ನೊಟ್ಟಿಗೆ ಸೇರೋಡ ಕಂಡ್ಯರೆ. ಬೊಕ ಬೊಕ್ಕಡೆ ಬರ್ಲೆ ಎಂಕ್ಲೆ. ಗೊತ್ತುಂಡ ನಿಕ್ಕ ಕಂಡ್ರೆ ಗೊತ್ತುಂಡ? ಏನೇ ಕಂಡ್ರೆ ಗೊತ್ತು ಜನ. ಎಂಚ ಕಂಡು ಎಂಚ? ಕಂಡ್ರೆ ಎಲ್ಲ ತೂ ಅನ್ಲಕ್ಕ ಪತ್ತೊಂಬು. ಕುಲ್ಲು ಕುಲ್ಲು ಬೇಗ ಬಡಿಯಕ್ಯ ಅಂಚಿ ಬಾಯ ಎನ್ನ ಎನ್ನ ಮಗೇನ ಈ ಎನ್ನ ಜಕ್ಕೆಲ್ಲು ಕುಲ್ಲಾರ. ಇತ್ತೆ ಮುಕುಲು ಮುಲ್ಪ ನಮ್ಮ ಮೂಲು ಜಕ್ಕೆಲ್ಲೆ ಕುಲ್ಲು ತಿಗಲೆಡು ಕುಲ್ಲು ದಾದ ಸೈಪುಡು ಮಾರೆ ಸಾವು ಎನ್ನ ಅಮ್ಮೇರನ ಪುನನ್ ಸ್ವಾಮಿ ಇಂಚ ಕುಲ್ಲಾದೀಜಿ ಪುನನ್ ಇರ್ಲ ಜಕ್ಕೆಲ್ಲು ಕುಲ್ಲ ಪೇರೆ ಮಂಟ ಸಮಯ ಮೀಪಾನಗಲ ಕುಲ್ಲಾದೀಜಿಯಾ ಮೀಪಾನಗ ಪುನನ್ ಮೀಪಾ ಬೇರೆ ಇಂಚ ಕುಲ್ಲ ಯಾನ್ ಪುನ ಅತ್ತಪ್ಪ ಅತ್ತೆ ಅಮ್ಮೇರ್ನ ಪುನ ಅತ್ತೆ ಅಪ್ಪಗ ಅಮ್ಮೇರ್ ಬಾಣಿ ಅಮ್ಮೇರು ಆಂಡ್ ಅಮ್ಮೇರು ಪುನನ್ ಬಿಡ್ಕ ಅಮ್ಮೇರು ಪಪ್ಪ ಪಪ್ಪ ಈ ನಾಟಕ ಅಲ್ಪುವ ಎಡ್ಡೆ ಅಮ್ಮೇರೆ ಬಾಣಿ ಪಪ್ಪ ಓದೇ ಒಪ್ಪ ಅಮ್ಮೇರಿ ಅಮ್ಮೇರೆ ಪೋಯರ ಅಮ್ಮೇರಿ ಆಂದ್ ಆಂದೆ ಎಂಗ್ಲ ಸರಿ ಮಲ್ಪ ಅಲ್ಲ and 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 ಪಾಲಿತೆ ಈರ್ ಪಲ್ಲೆಕ ಮಾಧವಣ್ಣ ಈರ್ ಪಲ್ಲೆಕ ರಡ್ಡು ಪಾಲು ರೆಡ್ ಬಾಲ್ ರೆಡ್ ಬಲ್ ರೆಡ್ ಪಾಲ್ ಏನ್ ರಡ್ಡು ಪಾಲ್ ಮೂರ್ ಜನತ ರಡ್ಡು ಪಾಲ್ ಯಾವ್ಗೆತ್ತ ಆಗ ಬೊರ್ಚಿಗೆ ಆ ಆಗ ಬೊರ್ಚಿಗೆತ್ತ ಒಂಜಿ ನಿಕ್ಕು ಒಂಜಿ ಆಯ ಏಪ ಆಯ್ ಆಯ್ ಮುಕುಲು ಆಂದೆ ಆಂದೆ ಏತ್ ಪಾಲು ರಡ್ಡು ಏರೆಗಿಜ್ಜಿ ಏರೆಗಿಜ್ಜಿ ಒಂಜಿ ಈರೆಗೆ ಹಾ ರಡ್ಡು ಪಾಲ್ಡು ಒಂಜಿ ಪಾಲ್ ಎಂಕ್ ಒಂಜಿ ಪಾಲ್ ನಿಕ್ಕು ನನೊಂಜಿ ಪಾಲ್ ನಿಕ್ಲ ಅರ್ಧ ಅರ್ಧ ಮಲ್ಪು ಅವ ಅಬ್ಜಿ ಆಪುಜಿ ಇಂಚಿನ ಮಾರೆ ಪೂರ ನೆಕ್ಕಿ ಎಂಕುಲ್ನೇ ಪೂರ ಮಂಡ ಖರ್ಚು ಪೂರ ಎಂಕಲ್ನ ಕರೆಕ್ಟ್. ಎಂಕಲ್ ಬಂಗಾರ ಎಂಕಲೆಗ್ ಒಂಜಿ ಪಾಲ್ ರಡ್ಡು ಜನಕ್ಕ ನಿಕ್ಕೊರಿಯಗ್ ಒಂಜಿ ಪಾಲ ಕಮ್ಮಿ ಆಪುಂಡ ಅವು ಆಯ್ನ I ನಿಕ್ಲೆ ಕಮ್ಮಿ ನಿಕ್ಲೆ ಕಮ್ಮಿ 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 ಆಪುಂಡ ಕಮ್ಮಿ ಸತ್ಯಲ ಕಮ್ಮಿ ಕಮ್ಮಿ ಆಪುಂಡ ಬೊಕ ಆಪಗ ಎಂಕ್ ಬುರ್ಚಿ ಆ ಅಲ್ಲ ಕಂಡನ ನಿಕ್ಲೆಗೆ ನಿಕ್ಲೆಗೆ ಎಂಕ್ಲೆ ನಿಕ್ಕೊಂಜಿ ಪಾಲು ಹಾ. ಬಿಯಾಗ ಒಂಜಿ ಪಾಲು ಅಲ್ಲ ಈ ಗಂಡಲ್ ಏರ್ ನಿನ್ನ ಅಮ್ಮೆ ಇಲ್ಲ ಅಲ್ಪ ಅದೇ ಬಸ್ ಎಂಕನೆ ತಪ್ಪನ್ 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 ಕಾರ್ ಬತ್ತು ಕಾರ್ ಬತ್ತು ఒకనాథ ఇప్పుడు మరే ಎಂಕಿ ಸಾವುದ ಕಲುವೆ పోపులాడే ಬಿಟ್ಟ ಕಾರ್ ಬತ್ತಂದೆ ಉಪಾಯ ಇಜ್ಜತ್ತ ಎಣ್ಣೆ ಮಿಡ್ದು ನಂಕ್ ತಿಕ್ಕೊಡತ್ತ ಇಲ್ಲ ಕಾರ್ ಬತ್ತು ಆಂದ್ ಅನ್ನ ಅಮ್ಮೇರ್ ಬಾನುವಾರ ಆಮೇಲೆ ಪೋತಿರಿ ಏರ್ ಪೋತೇರು ಉಲ್ಲೇರಿ ಐತೆ ಕಂಡುನೆ ಕಂಡುನೆ ಎಂಚ ಕಂಡುನೆ ಕಣ್ಣು ನೆಂಚ ಮಗ ಆತ ಗೊತ್ತು ಜನ ಪಾಲ್ದಾಯಿ ಸಾವುಗೆ ನೆರ್ಪುನೆ ನಿಕ್ಕ ಬಾಸೆ ನಿಕ್ಕ ಸಾವು ಮಲ್ಬದವಲ್ಯ ಏರಿ ನೆರ್ನಿ ಆಗಿ ಹಾಗೆ ನೆರ್ಪಣೆ ನಿನ್ನ ಆಡ ತಪ್ಪನ್ ಮಾನೆ ತಪ್ಪನ್ ಮಾರೆ ಇಂಜಿ ಕಲ್ವಡ್ ಮಾರೆ ಈ ನಮ್ಮನೆ ಒಂಜಿ ನಾಚಿಗೆಟ್ಟಾರೆ ವಲ್ಯ ಅಪ್ಪ ಒಂಜಿ ಕಲ್ವಾಗ ಬರೆಯದಿಜ್ಜ ಸಾವು ಎಚ್ಚಿನ ಬರೆಪುಡಗ್ಲು ಒಂಜಿ ಸರಿ ಬರಿತಿಜೇರು ಬುಡ್ಡೋಡು ಉಂಡೊಡತ್ತ ಸುರುಕಾಲ ಚೆಲ್ಲ ಇಚ್ಚುತ್ತ ಬುಡ್ನಿದೆ ಹಾ. ಪಾಲ್ ಮಲ್ಪುಗ ಪಾಲ್ ಮಲ್ಪುಗ ಪಾಲ್ ಎಂಚ ಪಾಲ್ ಮಲ್ಪುನು ಈರ್ ಬಲ್ಲೆಕ ಪಾಲ್ ಇದೆ ಐತೆ ರಡ್ಡು ಪಾಲ್ ಒಂಜಿ ಪಾಲ್ ಎಂಕ್ ಆವ್. ಒಂಜಿ ಪಾಲ್ ನಿಕ್ಲೆ ಇತ್ತೆ ಕಂಡು ನೇರಿ ಕಂಡುಡ ಈರು ಕಂಡಡು ಉಳ ಈರು ಬೋಳು ದೇವಸ್ಥಾನದ ಓ ಐತೆ ಏನ್ ಕಂಡದಿ ಏನ್ ಉಲಾಯಿ ಪೋಡು ಆ. ನಿಕ್ಲು ಮೂಲು ಕಂಡುನೇನು ಪಿದಾಯಿಡು ಪೋರ್ಲು ತಿನ್ನೋಡು ಅಂಚತ್ತನ್ ಇತ್ತೆ ದೇವಸ್ಥಾನದ ಗರ್ಭಗುಡಿತ ಉಲಾಯಿ ಹಾ. ಈರು ಬೋಳು ಹಾ ಪೋದು ಹಾ. ಅಲ್ಪ ಬಂಗಾರನ ಪೂರ ಕಟ್ಟೆದು ಹಾ. ಒಂಜಿ ಗಂಟು ಮಲ್ತದು ಹಾ. ಪಿದೈ ದಕ್ಕೊಡು ಎಂಕ್ಲೆಗ್ ಅವ್ಲಗ್ ದಕ್ಕನಗಲ ಎಂಚ ಕೂಕ್ ಪಂಡ ದಕ್ಕೊಡು ಎಂಕ್ಲೆ ಈ ಮೇಡಿದ ಪತ್ತು ಬತ್ತ ಪತ್ತದಾಕ ಎಂಕುಲ್ನ ಮೂಲು ಕೂಕ್ ಪನ್ಪ ಹಾ. ಹೋಗಿದೆ ಸೆಕೆಂಡ್ ಅಯ್ಯ ಮಂಡಿ ಈ ದಾಯಿ ಪೋಪುಣ ಅಂತ ಪಂಡದ ಪೋಲ ಮಾರೆ ಯಾನ್ ಗಂಗಾಸಾರ ಬರ್ತೀನಿ ಅಂದು. ಏನಾನು ಮರಲೇಂದು ನೆನೆತಾರ ಯಾನ್ ಕಂಡದ ಗಂಟದಾಕಿ ಬಿಟ್ಟು ನಿಕಲ ಗಂಟನ ಪತ್ತದು ಕೂಪಾಡ್ನ ಯಾನ್ ಉಲಾಯಿ ನಿಕ್ಕಲ ಪಿದಾಯಿ ಮರಲ ಎಂಕಿ ಕಂಡದ ನಿಖಲೆಗ್ ದುಡ್ಡು ತಿನ್ಪಾಯರೆ ಯಾನ್ ಕಂಡುವೆ ಈ ಕಂಡು ಕಂಡದ ಪತ್ತೊಂದು ಯಾನೇ ಪಿದಾಯಿ ಬರ್ಪೆ ಈ ಪಿದಾಯಿ ಬಲ ಪತ್ತಿನ ಬುಕ್ಕ ಕುಳ್ಳುದು ನಮ್ಮ ಪಾಲು ಸಾಯ್ ದಾಯ ಪಂಡ ಎಂಕ್ ಉಲಾಯಿ ಪೋರ ಯಾನ್ ಇಲ್ಲದ ಉಲಾಯಿ ಪೋಪುನೆ ಬಂಗ ಮಾರೆ ಅಂದ ಈತ ಮಲ್ಲ ಜೀವನ ಪತ್ತೊಂದು ಓಡೆ ಪೋಪುನ ಯಾನ್ ಬಾಕಿಲ್ದು ಒರ್ದ ಪೋಪುನ ಅಂದು ಎಂತ ಎಂಕ್ ಬಾರಿ ಬಂಗ ಅಂದು ಎಪ್ಪರ ಸರಿಗಟ್ಟ ಅರ್ಧ ಪೋ ಒರ್ಧ ಪೋ ಒರ್ದ ಪೋಪುನ ಇಂಚ ಸತ್ತೋ- ಮಂಚ ಉಡ್ಲಂಚೆನಿ ಸರ್ತ ಪೋಯರ ಒರ್ದ ಪೋಪು ಮಂಚವದಾಡಿ ಇಟ್ಲ ಜೆಪ್ಪರ ಆಪುಜಿ ಎಂಕ್ ದೈವದ ಎಂಕ್ಲೆಗ್ ಜೆಪ್ಪರ ಮಂಚ ಉಂಡ ಮಂಚವದ ಅಡಿಟ್ಟು ಜೆಪ್ಪು ಮಂಚವದ ಅಡಿಕ್ ಮಿನಿ ದಾಲ ಇತ್ತಂದ ಕೊಣರ ಪೋಂಡ ಯಾನ್ ಅಲ್ಪನೆ ಬಾಕಿ ಬೊಕ್ಕ ಬಲ್ಲುಬಾರ್ದು ಒಯ್ಪುನು ಗಾಡಿ ಕಟ್ಟದು then ಒಯ್ಪೆರ ನಾಲ್ ಜನ ಬಿಡು ಆತ ಬಾರಿ ಬೊಂಗ ಮಾರ ಏತ್ ಬೊಂಗ ಪುಣು ಗೊತ್ತನ ಈ ಅಂದ ಸುಲಾಭ ನಿಖರಪ್ಪ ಬೋದು ಪಕ್ಕ ಬೋದು ಪಕ್ಕ ಹೋತಾರ ಆತ ಬಾಕಿ ಇಲ್ಲ ಬೋಡು ಆತ ನೀರು ಪೊಪ್ಪುನ ಓಂಟಿರೆಲ್ಲ ಬಿದಾಯಿ ಬರೋದು ಅಪ್ಪ ಏನು ಉಲಾಯಿ ಪೋಪೆ ಏನು ಕಂಡದ ಬರ್ಪೆ ಆತರೇಟ ಜಾಗ್ರತೆ ಅವ ನನ್ನ ನಿಕಲ್ ಮುಲ್ಪದಾಲ ಅಂದ್ಮಾಲ್ ಪೊಡ್ಚಿ ಆಂಡ್ ಒಂದು ಈ ಸರ್ತಿ ಆಯ್ಲೆ ಕಾಣೆ ಮುಲ್ಪರ್ದೆ ಲಕ್ಕುಜಿ ಮಾರೆ ನೀನ ಲಕ್ಕುಜಿಯ ಇತ್ತೆ ಲಕ್ಕ ಲಕ್ಕುಂಡ ಲಕ್ಕುಂಡು ಒಂಜಿ ಕಲುವಾಗ ಮರ್ಯಾದಿಜ್ಜಿ ಮಾರೆ ಅಲ್ಲ ಈರ್ ಮಲ್ಲ ಜನನ್ನ ಈರ್ ಬಾರಿ ಮಲ್ಲ ಸಂಗತ್ತೆಲ್ಲ ಉಲಾಯಿ ಬೋಲೆ ಅಣ್ಣ ಉಲಾಯಿ ಬೋಲೆ ಉಲಾಯಿ ಓಡಿ ಹೋಗುನು ಗಂಟು ಗಣಾರ ದೇವಸ್ಥಾನದಲ್ಲಿ ದೇವಸ್ಥಾನದಲ್ಲಿ ಈ ಸರ್ತಿ ಬಟ್ರೇನ ಕುಂಟುಲ್ನ ಪಾತೊಂಬಾರ್ಪೆ ಉಲಾಯಿ ಅರ್ಧೇರೆ ಅರ್ಧೇರ್ನ ಎಂಕಲ್ ಬಂತಾನ ಅರ್ಧ ಇಲ್ಲ ಅಲ್ಬೋದು ಬಾನು ಮರ್ಯಾದಿದ್ದೆ ಕಲುವೆ ಎಕ್ಕೆ ಮರ್ಯಾದಿ ಬೊಕ್ಕ ದಿಕ್ಕೆಚ್ಚಿ ತಾವುದ ಮರ್ಯಾದಿಯ ಓ ಮಾರ್ಯ ಮರ ಬ್ರಹ್ಮಕಲಶದ ಬ್ರಹ್ಮರಥ ಅಲ್ಲ ನೆರೆ ತುಂಬಿ ಎತ್ತುದು ಪೂಜೆ ಮಾರ ಪನಿಯಾರ ತಾವು ಎಂಚಿನ ತೂಯಿನ ಇತ ಈಟ್ಲೆಂತಲ ಗೊತ್ತಿದ್ದೇನೆ ಕವೆ ಎಂಜಿನ ಅವು ಸಾವನಿನ್ನ ಬೊಕ್ಕ ಮಂಡೆ ಸಮಸ್ಯೆ ಪೋದು ಪೋದು ಆ ಮರ್ಲಾನ್ ಪತ ಆತದ ಮಾರೆ ಪೂರ ಸರಿ ಇದ್ದ ತೊಂದರೆ ಮರಲಿ ಏರಿಯಾ ಮರ್ಲಿ ಯಾನು ಪೋಯ್ ಬುಕ್ಕ ಎನ್ನ ಬಗ್ಗೆ ನಿಖಲದಾಳ ಪಂಡುಂಡ ನಿಖಲ್ನ ಅಮ್ಮೇರ್ ನಾಜೊಂಡು ಪೋ ಬರ್ಪೆ ಎಂತು ಯಾನು ಬರ್ಪುನ ಸುಮಾರು ಪೊರ್ತಾಂಡೋರ ಏರ್ಲ ಬತ್ತಿಡ್ರಲ್ಲ ಅವಾಡಿ ಕೊರ್ರ ಕುಲ್ಲುಂಡಲ್ಲ ಅಕ್ಕಿಯರ ಅಪ್ಪು ಜಂಚ ಲೈಕ್ ಬಣ್ಣ ಓರೋರೋ ನಮ್ಮ ಮರ್ಲೇರೇಡ ಮರ್ಲೇರೇಡ ಮರ್ಲೇರ್ಲೆಕ್ಕ ಹತ್ತು ಮಾರೆ ಒಂದು ಗ್ರಾಚಾರ ಬತ್ತನ ಒಬ್ರು ನಮಕ್ಕೆ ದಿಕ್ಕುನ ಮಾರೆ ಎಲ್ಲ ಊರ್ದಾಕ್ಲೆ ಮಿನಿ ಗೊತ್ತಾನ ನಾನು ನಂಬಿಯ ಓಲ್ಲ ಪರ್ದು ಓಲ್ಲ ಬಗ್ಲಿಯಿಂದ ಧರ್ಮಗ ನಮ ಉಲಾಯಿ ಕುಳ್ಳೋಡು ಮಾರೆ ಇತ್ತೆ ಎಂಚಲ ನನ್ ಕೊಂಜಿ ಕಂಟಕ ಬತ್ತದಾಂಡ್ ಮಾತ ಪ್ರಶ್ನೆಗಳ ಉತ್ತರ ಜಾ ಓಡೆ ಮಾರೆ ಪತೋಪನು ಆತ ಬೇಗ ಪಾಲು ಮಂಪಂದು ಓಡೆ ಬತ್ತೋಪುನೆ ಫಲಾನುಗ ಫಲಾನುಗ ಇಲ್ಲ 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 ಕುಲು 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 ಬೇಗ ಬೇಗ ವಾ ಅಮಸರು ಬಿಟ್ನ ಕಲುವೆ ಮಾರೆ ಮುಜಾರೆ ತೊಲೆ ಮುಗ್ಯೋಡು ಓ ಮುಜಾರೆ ತೊಲೆ ಮುಗ್ಯೋಡು ಪುಲ್ಲಕ್ಕೆ ಲಾರ್ದು ನಾಲರಕ್ಕೆ ಬರ್ಪುಜೆ ಬರ್ಪುಜಾರೆ ಭಟ್ರು ಪೂಜೆಗೆ ಪೂಜೆ ಬರ್ಪುಜೆ ಇತ್ತೆ ಪಾಲ್ ಮಲ್ಪೆರೆ ಆಪುಜಿ ಎಂಕಿತ್ತೆ ಅಂದಾಜು ಆಪುಜಿ ಓ ಎಂಚ ಅನ್ಮಾತ ಅಂಚ ಯಾನೆ ಪುಲ್ಯ ಕಾಂಡೆ ಲಕ್ಕದು ಒಂಜಿ ಚೂರು ಪಿರಿ ಬುಕ್ಕನೆ ನಿನ್ನ ಪಾಲ್ ಮಲ್ಪುಕ ಛೇ ಅವು ಕಾಂಡೆ ಪಾಲ್ ಮಲ್ಪುನ ಅವು ಸರಿಯಾ ಅಂದ್ ಸರಿ ಆಪುನ್ ದಾಲ ಆಪುಜಿ ಇಂತ ಬತ್ತೇನೆ ದಾದ ಮಾರ ಯಾನ್ ಪಂಡೆನಾ ಒಂಜಿ ನರಮನೆಗ್ ಉಳ ಏನ್ ಗೊತ್ತಾ ಎಂಚಿದೆ ನಮಂಚೂರು ಪಾಡ್ದು ಜೆಪ್ಪುಗ ಸಿಬಿ చెప్పును చెప్పినజ్జి చెప్పు ನೋಡಿ ಮಣಿ ಪೋರ್ಚಿ ಸರಿ ಪರ್ಪಾಕ ನಮ್ಮಲ್ಲ ಪರ್ಲೆ ಕಾಲ್ಪ ಆಯ್ ಬೂರು ಬೇತ ಸರಿ ಆದ ನಿಂಗದ ಬೂರು ಅದು ಗಂಟೆ ಗೊತ್ತೊಂದು ನಮ್ಮ ಬಲಿಪುಕ ಅಣ್ಣ ಇಂದು ಓವು ಊಲ ಆಫ್ ನಂಚಿ ಇಂದು ಗೋಂಕುದನ ಧರ್ಮಗು ತಿಕ್ಕಡು ಗೋಂಕುದನ ಬೇರೆ ಸರಿ ಅವು ಕುಲೆಕ್ ಅವು ಅಮ್ಮೆರೆಗೆ ಅವು ಅಜ್ಜರಿಗೆ ಅಪ್ಪ ನಿಕ್ಕದಲ್ಲ ನನ್ನ ಊರಿನ ಇಚ್ಚಿನ ಮದ್ದು ಬರ್ನೆ ದೊಂಡೆ ಪೂರ ಇತ್ತೆ ಈ ನಮೂನೆ ಮಲ್ಪುತ್ತ ಅಪ್ಪಗ ಏಸೋಡಿ ಪರುನ್ ತಿಂಚೆ ತಿನಿಯರೆ ದಾಲ ಉಂಡಾ ಓ ತಿನಿಯರೆ ತಿನಿಯರೆ ಉಂಡು ಉಂಡು ಗಿಲ್ಲಾಲುಂಡು ನಕ್ಕೆರೆ ನಕ್ಕರೆ ದಾಲ ಉಂಡಾ ಉಂಡು ಏನನೇ ನಕ್ಕಲದ ಉಪ್ಪುದಾ ಸೊಕ್ಕ ಏನ ಕಿದಕಿಲಾಡಿ ನಕ್ಕಲ ಉಪ್ಪು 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 ಉಂಡು ಮರಲ ಈ ಗಲೀಜಿ ಬಡಿಸಿ ಬರ ಅದ ಇದು ಪರ್ಪುಜಾರ ಬರ್ಪೆ ಇದೀಗ ಅದತ್ತ ಪೂತ ತೋಟಕ್ಕೂ ನೀರು ಬುಡಿಯರ ತಾರು ಈಗ ಹೋದ ಬರ್ತಿ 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 ಆವು ಬರ್ತಿ ಬಸ್ ಬರ್ರೆ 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 ಏನ್ ಬರ್ರೆ ಅರಿಯ ಏನ್ ಬರ್ರೆ ಓ ಪಾಲು ಕಷ್ಟಪಟ್ಟ ಬೇರೆ ಬಾದಾರೆ ಮೆಟ್ಟು ಬೋಡ ಮೆಟ್ಟು ಅಂತ ಹೇಳಿ ಬೋಡ ಎಕ್ಕಿ ಎಕ್ಕಿ ಇತ್ತದ ಇಚ್ಚಾತದೆ ಇದೇ ಮಾಡಿದ್ರೆ ಬರಲಿ ಹಾ ಬದ್ಲೇರಿ ಉಂಟು ಬದ್ಲೇರಿ ಗಿಪ್ಪರ ಜಪ್ಪರೆ ಮಂದಿರಿ ಈಡೆ ಬರ್ತದ್ರಿ ಬದ್ಲೇರಿ ತಿರ್ಗುಡ ಇಜ್ಜ ತಿರ್ಗುಡ ತಿರ್ಗುಣ ಬರ್ತಾನಗ ಏನೇ ತಿರ್ಗಿದೆ ತಿರ್ಗುಡ ಜಪ್ಪ್ಯಾ ಮಾಲಿಂಗೆ ಓಳು ಓಳು ತಲೆ ಬುಡ್ಡ ತಲೆಬು ತಲೆ ಬಿಜ್ಜ ತಲೆಬು ತಲೆಬು ನಮಸ್ತೆ ಮುಗುಳು ಮಲ್ಲ ಕಾಲ್ವಾನಕಲು ಮುಗುಳು ಲೆಕ್ಕ ಆಡ್ದೀನಿ ಎಂಕ ನಿದ್ರೆ ತೊಟ್ಟಿಗೆ ಗಂಟನ ಪಾತೊಂಪು ಹೋಯಿನಿ ನಮ್ಮೊಂದೆಡ್ದು ಮಲ್ಲ ಕಾಲುವೆ ಉಂಡು ಮುಕ್ಲೇ ಗೊತ್ತುಂಡ ಗೊತ್ತು ಮಗ ಯಾನ್ ಕಂಡದು ನಿಕ್ಲೆಗ್ ಪಾಲ್ ಕೊರಡತ ಅವಳ ದೇಬೇರ್ನ ಗಂಟನ್ನು ಕಂಡುನೆ ದೀವಳಿ ಅಪ್ಪಗ ಗಂಟನ ಯಾನೆ ಪಾತೊಂಬು ಅಪ್ಪೆ ಅತ್ತಿ ಗಂಟನು ಕೊನುಪ್ಪುನೆ ಕತ್ತು ನೆಟ್ಟೊಲ್ಲ ರಡ್ ರಡ್ ಸಾವಿರದನೇ ಇತ್ತಿನ ಯಾನ್ ಓಲು ಕೊನೋದು ಪಗಪ್ಪುನೆ ಆತ ಮುರನೇ ಪಂತಿರ್ ಲೆಕ್ಕದ ಪಗಪ್ಪಿಯರಿಗೆ ಅಲ್ಲ ಒಂಜರ ತಿಂಗಳು ಉಂಡತ್ತ ಆತ ಅಪ್ಪಗ ಒಂತೆ ಈರ್ದ ಒಂತೆ ಅರ್ಧ ಕೊರ್ದು ಪಗಪ್ಪೆ ಮಗ ഒരണിലക്കത് തോവെ കുഞ്ചിരി മങ്കുലങ്ങളെത്താനി പണ്ടേ ಓಯ್ ಬಿಡಿ ಓ ರಾಮಂದು ಕಪ್ಪಲ್ ಮಂಗ್ಲ ಗಂಟಲು ದುಜ್ಜಿ ಓ ಓಯ್ ಪುಣ್ಯಾತ್ಮ ನರಮನೆ ನರಮನೆ ಸೊಯಾಬೋಟ್ ನರಮನೆ ಗುಂಜಿ ಪರೋಡು ಆಗ ಪರ್ಪಗ ನಮ್ಮ ಅಂಚ ಮಲ್ಪುಗ ಇಂಚ ಮಲ್ಪುಗ ಅಂದ್. ತರೆ ಪೂರ ದಿನ್ನ ಆಪುಂಡು. ತರೆ ತರೆಜ್ಜಿ ನನ ಗುರಾಪುಂಡು. ಹಾ. ದಯವಿಡ ಗಂಟು ತುಂಬೆರೆಜ್ಜ, ಗಂಟು ತುಂಬೆರೆಜ್ಜ ಗುರಾಪುಂಡು. ಹೇ, ಗಂಟೆ ನಮ್ಮ ಗಂಟಾಯ ಮತ ಓತೆ. ಯಾರು? ಏರಾಯ ಕುಡ್ಚೇಲಿ. ಓ ದೇವರೇ. ಪಂಡೆ ಬುಕ್ಕಳು ಬುಡ್ಚಿ ಪರ್ಪಿನ ಬುಡ್ಚಿ ನಮ್ಮ ಪರ್ಲೇಕ ಮಲ್ಪುಗ ಆಗ ಪರ್ಪಾಗ ಪರ್ಪೈನ ಆಯ್ ನಂಕೆ ಪರ್ಪೈನ ಹುಡ್ಲು. ನೆಕ್ಕೆ ಪನ್ಪುನಿ ಏಪಲ ರಡ್ಡು ಜನತ್ತ ನಡುಟು ಮೂಜಿನೆದಾಯ ಬತ್ತೇನ ರಡ್ನೆ ದಕಲ್ನ ರಡ್ಡು ಜನತ್ತ ಲಡೈಡ್ ಮೂಜಿನೆದಾಯಗ ಆದಾಯ ಪನ್ಪುನಿಟ್ಟು ವಾ ಅನುಮಾನಲ ಇಜ್ಜಿ. ಮರ್ಯಾದೆ ನಂಕ ಮುಗಿತದೊಳೆ. ಸಾದಿಡ್ ಪೋಪುನಂಚಿತ್ತನ ಮಲ್ಲ ಪಾಂಬೆ ಕಲ್ಲನ್ನು ದೆತ್ತು ತಿಗಲೆಗೆ ದೀವನ್ ಲೆಕ್ಕಾಂಡು ನಮ್ಮಾತಿಗೆ ಕಂಡದು ನಮ್ಮಾತಿಗೆ ಅಂಜಿ ಪತ್ತು ದಿನ ಪೊರ್ಲುಡೆ ಕರಿತದೊಲಿತ್ತಂಡು. ಬೊಕ್ಕ? ಆಯ್ ಬತ್ತದ ಅಯನಾತಿಗೆ ಜೆತ್ತದ ಅಯನಾತಿಗೆ ಲಕ್ಕೊಂದು ಪೋಪುನಾಯನ ನಮ್ಮ ಲಕ್ಕಾದ ಪಾತೆರ್ಪಾಯತ್ತ ನಮ್ಮ ಮಲ್ತನ ತಪ್ಪು ಒಂದು ತಪ್ಪು ಮಾತ್ರತ್ತು ಒಂಜಿ ಲೆಕ್ಕೊಡು ದೇವೇರ್ ನಮಕ್ ಸಾದಿ ತೊಜಿಪಾಯಿನಿ ನಮ್ಮ ಬತ್ತನಿ ದೇವೇರ್ನ ಬಂಗಾರ ಕಂಡರೆ ಅಂದ್ ಅಂದ. ಅಂದ. ಅಪಗಂದ ನಮ್ಮ ಕಲ್ವೇರೆ ಆದ್ ಇತ್ತು ನಿಜವಾದ ನಮ್ಮ ಕಲ್ವೇರೆ ಅತ್ತಂದ ಆತುಂಡ ನಮಕ್ ದೇವೇರ್ನ ಬಂಗಾರ ತಿಕ್ಕದು ಅದ ಅನ್ನ. ಅಂದ. ಅಪಣ್ಣ ನಮ್ಮ ಕನ್ಯರಂದ್ ಪನ್ಪುಣಂಚಿತ್ತನ ಒಂಜಿ ತೀರ್ಮಾನ ಮಲ್ತ ಬತ್ತನೆಡ್ದಾರ ದೇವೇರ್ನ ಬಂಗಾರಲ ನಮಕ್ ತಿಕ್ಕೀಜಿ ಆಯ್ತ ಅರ್ಥದಾನೆ ದೇವರೇ ನಿಕುಲು ಬೆಂದದ ತಿನ್ಲೆಂದು ತೊಜಿಪ ಒಂದುಲ್ಲೇರಂದು. ಸರಿ. ನನ್ನ ಬುಡಿಯೇ ನನ್ನ ಎಲ್ಲ ಕಾಂಡೆ ಪೋದು ಮಜ್ಜಿಪುರ ಉರ್ದುದು ನಾನೊಂಜಿ ಓಡಲ್ನ ಬೇಲೆ ಪೋಪುನಿಟ್ಟುಲ್ಲೆ. ಎಲ್ಲ ದೇವಸ್ಥಾನ ಕಂಡು ನೇನು ಬುಡಿಯೆ. ದೇವಸ್ಥಾನ ಕಂಡು ನೇನು ಬುಡಿಯೆ. ಬೊಕ? ನಾನು ಒಳ್ಳೆ ಇಲ್ಲಿ ಇಲ್ಲ ಕಂಡುನು. ಇಲ್ಲಿಲ್ಲ ಕಂಡು ತಿಕ್ಕದ ಊರ್ನಾಗ ಮೆಣಿ ಎನ್ನ ಪುದಾರ್ ಪಂಡಣ್ಣ ಮಗ ಬೆರಿಬಾತ ಕೊತ್ತಲಿಗೆ ಹಾಕುವ ಕೊದುಂಬುಡು. ಅವು ಬೊಡ್ಚಪ್ಪ ಬುಡ್ಕ. ಹಾ. ಆಡು. ನಾನ ಕಂಡದ ತಿನ್ಪುಣ ಬೊಡ್ಚಿ. ಆಡು ನಂಕೊಂಜಿ ಎಡ್ಡೆ ಬುದ್ಧಿ ಕರುಣೇಶನ ಮಾಲಿಂಗೇಶ್ವರಗ್ ಮುಲ್ತೆ ಒಂಜಿ ಅಡ್ಡ ಬೊಡ್ದು. ದೇವರೇ ಎಂಕ್ಲೇನ್ ಮಾತ್ರ ಅತ್ತು ಎಂಕ್ಲ ನಟ್ಟುಗು ನನ್ನ ಬೆನಿಯರ ಬರ್ಪುಣ ಮಾತೇರಲ್ಲ ಎಡ್ಡೆ ಮಲ್ಪಲೆ ದೇವರೇ. ಎಂಚನೆ ಮಾತೇರಗಳ ಎಡ್ಡೆ ಬುದ್ಧಿ ಕೊರ್ಲೆ ದೇವರೇ ಎಂದು ಪ್ರಾರ್ಥನೆ. ಯಾವ ಮಾರೆ ಮುಗಿಪ್ಪುಗ ಪೋಯಿ ಮಾರೆ.